ನನ್ನ ರಾತ್ರಿ ಭೂತಗುಂಡು. 5 ಗಂಟೆ ಕರೀನತ್ತೆ, ಆಜಿ ಗಂಟೆ ಒಂಬತ್ತು. 5 ಗಂಟೆಗೆ ಐದು ಬತ್ತು. ತೆಕ್ಕೊಳ್ಳಲು ಅಲ್ಲಿ ಜೆತ್ತುಳ್ಳದಾದ ಅಲ್ಲಿ ವಿತ್ ಗೈಸ್. ಲೆಮೋಲು ಸೀತು. ಸೀತು ಒಂದು ಗೊತ್ತುಂಡು ಮಾತಾಡ. ಯಾಕಡೆ ಬಾಯ್ ಮಲ್ತೀನಿ ಈ ಜನ. ಅದು ನರ್ಸ್ ಅಲ್ಲಿ ನರ್ಸ್. ಇಂಜೆಕ್ಷನ್ ಕಂಡಿದ್ದಕ್ಕೆ ಅವು ಮಲ್ಲ ಮಲ್ಲ ಸೈಜ್ 10 ml. ಮೊನ್ನೆ ಅರ್ಧ ಸುರೇಶ್ ಮಾಮನ. ಇದಾದಿತ್ತು ಎಂಗ್ಲೇನ್ ತೂತಿಯರ್ ದಿನೋಲ ತೂಪಿ. ಚೌತಿ ಬಾರ್ ಬಂಡು. ಗುಂಡದಲ್ಲ ಐತಿ ನಿಲ್ಲಿ ತೋಪುಲು. ಅಂಚ ದೋಸೆ ಮೈತಾಂಡ್ ಬೊಕ್ಕ ಗೋಡೆದ ಬಾಜನ ಪೂರ ತೆಗ್ದಾಂಡು, ಮಲ್ಲ ಮಲ್ಲ ಬಾಜನ ಪೂರ ತೆಗ್ದಾಂಡು. ಬೊಕ್ಕ ಸ್ವಲ್ಪ ಸ್ವಲ್ಪ ದೋಸೆ ನನ್ನ ಬಯ್ಯ ಆಚರಣೆ ಸೇತುದು ಒಂಬತ್ತಕ್ಕೆ ಲಕ್ಷ ಗಂಟೆ ಗಂಟೆ ಗಂಟೆ. ನಾವು ಮಲ್ಲೆ ಸ್ಟಾರ್ಟ್ ಮಾಡಿ. ಈ ಸೈಡ್ ಮಕ್ಕಳು ಮೀನ್ ಮಲ್ತೊಂದುಲ್ಲೆರ್. ಈರ್ ತೋಜ್ಜರಿ, ಅಲ್ಲಿ ಮೀನ್ ಮಲ್ತೊಂದುಲ್ಲೆರ್ ಮಕ್ಕಳು. ಈರ್ ಇಜ್ಜಾರ್ ಹೌದೇ ಅಲ್ಪಾಡ್ದಿ. ಕನ್ನಡ. ಎನ್ನಂತ ಜಪಾನ? ಪಂಡ. ಬೊಕ ದಾದ ಪಂಡ ಮೋಲು ಪಾ ನಿಕಲ್ ತುಯರೆ ಮಸ್ತ್ ಇನ್ನೋಸೆಂಟ್ ಲಾ ಕುಲ್ಲಲ್ಲ. ನಿಕಲ್ ತುಯಿನಾತ್ ಇನ್ನೋಸೆಂಟ್ ಅತ್ತು ಮೋಲು. ಮೋಲು ಒಂಥರ ಭಯಂಕರ ಖತರ್ನಾಕ್, ಒಂಥರ ತೂಟೆ ತೂಟೆ ಪನ್ಪೆರೆ ತಂಚ ಮೋಲು. ಅಲೆಂತ ಜಪಾಗ. ಯಾವ್ದು ಬಾಜೆ? ಆಲ್ ಗಾಯ್ಸ್, ಆಲ್ ಬಾಡ್ ಪಾತೆರ್ನ ಮಾತ್ರ ಆಲ್. ಕೊಚ್ಚುನಿಯಾ. ಬಾಡ್ ಪಾತೆರ್ನ ಮಾತ್ರ ಗಾಯ್ಸ್, ಇಂಚದಾಲ. ಕುಂಟು ದೆಪ್ಪರೆ ದಾದ ಉಸ್ಸಾ ಉಸ್ಸಾ ಉಸ್ಸಾ. ಅತ್ಯಂತ ಪೊರ್ತುಗು ಇಡೆ ಬತ್ತುತ್ತೆ ಸತ್ತುಲೆ ಗಾನಗ ಚೌತಿ ಪರ್ಬ ಚಾವಡ್ಡಾನಗ ನಿಗಲೆಗ್ಲಾ ಚೌತಿ ಪರ್ವತ ಕಟ್ಲೆನ ಮಲ್ತೊಂದು ಬತ್ತ. ಅಂಚೆನೆ ಇತ್ತದ ಪೊರ್ತುಡು ನಿಗಲೆ ಕೊರ್ಪಿನಂಚಿನ ಬಲಿ, ಅಂಚೆನೆ ನಿಗಲೆಗ್ ಬಲಸುನಂಚಿನ ಪನಿಯಾರದ ಒಂದು ಮಲ್ತಿ ಹೋಮ ಪೂವ ಮಲ್ತಿಲ ಕಾಂಡ್. ಐಟ್ ಒವ್ವೇ ರೀತಿದ ಸಾರ ಬಗೆತ ತಪ್ಪಿತ್ತಂದಲ ಅವಿನ ಒವೆಲ್ಲ ಸಂದು ಪತ್ತಂದೆ ದಿ ಸುತ್ತಿಡಾವಡ್, ಬಲಸಿ ಪನಿಯಾರಡಾವಡ್, ದಿ ಹೋಮಡಾವಡ್, ಸುತ್ತಿಡಾವಡ್, ಒಯ್ಟ್ಲ ತಪ್ಪಿ ಸಾರ ಬಗೆತ ತಪ್ಪಿತ್ತಂದಲ ಅವಿನ ಸಂದು ಪತ್ತಂದೆ ಈ ಜಾಗಡ್ ಉಪ್ಪುನಕ್ಲೆಗಾವಡ್, ಕುಟುಂಬದಕ್ಲೆಗಾವಡ್ ಒವ್ವೇ ರೀತಿ ಕುಂದು ಕೊರತೆ ಬರಂದ್ಲಕ ಕಾತೊಂದು ಬತ್ತದ. ದುಮ್ಮೆಂಚ ಕಾತೊಂದು ಬತ್ತಾರೆ ಅಂಚೆನೇ ಕಾತೊಂದು ಬರಡನ್ನು ಪ್ರಾರ್ಥನೆ ಮೇವೆ. ಗೈಸ್, ಎಂಗ್ಲು ಕೋರಿ ಮಲ್ತೊಂದಿಲ್ಲ. ನಾಲ್ಕು ಕೋರಿ ಆನ್ ಫಸ್ಟ್ ಗೊತ್ತದ್ದು. ನಾಲ್ಕು ಕೋರಿ ಮಲ್ತಾನ್. ಯಾ ಮಲ್ದಿ ಜೊಂಜಿಲ್ಲ ಫುಲ್ ಮಲ್ತಿನ. ಯಾನಿತ್ತೆ ಬತ್ತೀನಿ ಜಸ್ಟ್. ಒಂಜಿ ಮೋಲು, ಒಂಜಿ ಆಲ್. ಅಲೆ ಬೊಕ್ಕದ ಅಲ್ಪಲ್ಲೆ ರಕುಲ್ ಪುರ ಮಲ್ತಿ ನಾಲ್ಕೋರಿ ನಾಲ್ಕೋರಿ ಅಂಟ್. ಫುಲ್ ಡೇಡ್ ಒಂಜಿಲ ಬೇನಲ್ ಜಾಲ್. ಅಂದಂದು ಪದೆ ಮೋಲ್ ಕನ್ನಡಕ್ಕದಲ್. ಅಲ್ಲೇ ಮುಲ್ಪಂಜಿ ಕೋರಿ ಕುತ್ತೀರ್. ಹಾ ಜಾಲ ಪಮೆ ಅಂದ್ ಲೇ ಕೋರಿ ಮೂಲುಂಟು. ಪೋಲಿ. ಮೆಕ್ಕುಮೆ ಒಂಜಿ ಆತಾವು ಸಪ್ರೇಟ್. ಹ್ಞೂ ಅದೇ ಗೈಸ್, ಚಿಕನ್ ಎಕ್ಸ್ಪರ್ಟ್ ಎಕ್ಸ್ಪರ್ಟ್ ನಾಕು. ಗೈಸ್, ಕೋರಿ ಕುತ್ತಂದುಲ್ಲೇರು. ನಾಚಿಕೆ ಇಟ್ಟಿವಿ ಮಕ್ಕಳು. ಪಾಮೆ ಎಕ್ಕಾಡಿ ಯಾಪ. ಈ ಜಾಗಡ ಜೋಕುಲು ಬಾಲ್ಯ ಕುಟುಂಬ ಸಂಸಾರ ಮಾತ ಸುಖ ಶಾಂತಿ ನೆಮ್ಮದಿ ಬತ್ತಿನ ಪದ ಎಡ್ಡೆ ಸಾಧಿಸೋದು ಸುಖ ಶಾಂತಿ ನೆಮ್ಮದಿ ಕುಡಿದು ರಕ್ಷಣೆ. ಲಾಸ್ಟ್ ಬರ್ತೀನಿ ಅನಸ್ತು ಎನ್ನ ಒಂದು ಆತುಜಿ ಉಂಟುಜಿ. ನಾನು ರೊಟ್ಟಿ ಮಾಡ್ತದೀನಿ. ಬೊಕ್ಕ ಪೂರ ಬಿನ್ನರ್ನಗಳ ಪೂರ ಗೈಸ್ ಅಕುಲ್ ಪೋಂದುಲ್ಲೆ. ಕ್ಯಾಮರಾ ಇತ್ತು ಅಷ್ಟೇ ಇತ್ತು. ಬೇಗ ಬೇಗ ಮೂರು ಒಂದೊಂದು ನಿಕ್ಕೆ ಬಿಟ್ಟು ಮತ್ತೊಂದು ಚೂರು ಹಂಚು. ಅಲ್ಲ ಬತ್ತೆ. ಬೊಕ ಮ್ಯಾನ್ ನಂಬೊಚ್ಚವೆ ವಾ ವಿಷಯಗ್ಲು ಮ್ಯಾನ್ ಒಂಜಿ ನಂಬೊಚ್ಚೆ. ಪನ್ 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 ಏರವ್ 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 ನಿಕ್ಕ ದಾದಾಡು. ಸೋನಿ ಎನ್ನ ಪುಲ್ಲಿ ಬಂದು. ಸೈಡ್ ನಮಕ್ ಚಿಕ್ಕಪ್ಪ ಅಲೆ ಗಜ್ಜೆ. ಗಾಯ್ಸ್, ಒಂದು ಎಂಕಲ್ನ ಮಲ್ಲಕ್ಕನ ಬಡ್ಡೆದ ಅಲ್ಲ ಬಡ್ಡೆ ಮೊರಣಿ 24 ಆತು. ನಾನಿ ಕೋಲಾತೆ ಅಂಚ ಕೋಡದೆ ಅಂಚ ಸೆಲೆಬ್ರೇಷನ್ ಮಲ್ತಿತ್ತ ಮಲ್ತಿತ್ತು ಜ ಅಂಚ ಇನ್ನಿ ಕಂತೀನಿ 25ಗು. ಬಲೆ ಬಲೆ ಮಾತಾ ತಾತ aunty. Love is everything. Yes. Happy birthday to you. Happy birthday to you. Happy birthday to you. Mamata. Happy birthday to you. ದಮ್ಮು ಕಟ್ಟೆ ದಮ್ಮು ಕಟ್ಟೆ. ಓರಪ್ಪ ಬುಪ್ಪಾಯಿನಿರೇನ ಆಯ್ತಲ್ಲ ಮೀಲಗಾಡ ಇಜ್ಜಪ್ಪ. ಏಳಣ್ಣ ಮಾರೆ ಸಾಮಗುಲ ಸಾವು ಮಲ್ಲ ಕಟ್ ಎಂಚಿನಂದ ಸಾಬುಂದ ನುರತ್ತಲ್ಲ ಕಟ್. ಮಾತೆ. ಮಾತೆರ್ನ ಮೇಕ್ಲ ಮಾಡಿ ನರಕ. ಪತ್ತ ಪತ್ತ ಪತ್ತ. ಭಾರಿ ಕಾಸ್ಟ್ಲಿ ಇದಾ. ಆ ಅಲ್ಲಪ್ಪ. ಆ ಈ ತಿನ್ಪಾಯ್ತಲ್ಲ. ನಾನೇ ತಿನ್ಪೆ ಏರ್ಲ ಕೊರ್ಕೊಂಬರ್ಚೆ. ತೂತಿ ಕೊಡ್ದೆ ಪಾಪ ಚೂರ್ ನಕ್ಕಲ್ಲ ತೂತಿಗು.